ಗಡಿಡ್ದು ಇಡೇ ಮುಟ್ಟ ಆ ಮಧ್ಯವಾದಿ ಶಕ್ತಿಯ ನಂಚಿನ RSS BJP ಇನಿ ಮುಟ್ಟ ಕಾರ್ತಿಯರೆ ಬಿಡಂಗಿದೆ. Sir, earlier this was called as undivided Dakshin Kannada from Udupi till Kasaragod. ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಸಹೋದರತೆಗೆ ಏಕತೆಗೆ ಒಗ್ಗಟ್ಟಿಗೆ ಪುದರ್ಪೋಯಿನಂಚಿನ ಜಿಲ್ಲೆ. Kerala is famous for unity, secularism and oneness in all. There are so many examples. ಏತೋ ಉದಾಹರಣೆ ಉಂಟು ಕೇರಳ ದಕ್ಷಿಣ ಕನ್ನಡ ಇತಿಹಾಸನೇ ಉದಾಹರಣೆ ಉಂಟು ಸೌಹಾರ್ದತೆಗೋಸ್ಕರ. ಸರ್, ಇನ್ ಉಡುಪಿ ಶ್ರೀಕೃಷ್ಣ ಮಠ, the land was donated by Muslim kings. There is a temple, ಮುಲ್ಕಿಡ್ ಬಪ್ಪನಾಡು ಪನ್ಪುರಂಚಿನ ದೇವಸ್ಥಾನ ಉಂಟು. ಆ ಬಪ್ಪನಾಡು ಪಂಚದುರ್ಗ ಪರಮೇಶ್ವರಿ ಅಪ್ಪಗೆ ಜಾಗೆ ಕೊಡ್ತೀನಿ ಒಲಿದಿನಿ ಏರ್ಪಂಡ ಬಪ್ಪ ಬ್ಯಾರಿಲು. ಮಂಜೇಶ್ವರ್ ಉದ್ಯಾವರಡು ಅರಸು ದೈವಲ್ಲ ಜಾತ್ರೆ ಹಾಪು. ಆ ಜಾತ್ರೆದ ಸಂದರ್ಭಡ್ ಸುರುತ್ತ ಆಮಂತ್ರಣ ಪತ್ರಿಕೆ ಪೋಪುನು ಉದ್ಯಾವರದ 1000 ಜಮಾತ್ಗೆ 1000 ಮಸೀದಿಗೆ ಸುರುತ್ತ ಆಮಂತ್ರಣ ಪೋಪು. ಈತ ಸೌಹಾರ್ದತೆ ಈತ ಒಗ್ಗಟ್ಟುಪ್ಪು ನಂಚಿನ ಈ ನಾಡಿಡು ಈ ಮಧ್ಯವಾದಿ ಶಕ್ತಿ ನಕ್ಲೆಗೆ ಈ ನಾಡಿಡು ಈ ಮಣ್ಣಿಡು ಅವಕಾಶ ಇಚ್ಛೆ